ಉಣ್ಣಿಯಪ್ಪ ದಿನ ಒಂದಲ್ಲ ಉಣ್ಣಿಯಪ್ಪ ನಮ್ಮ ಡ್ರೋನ್ ಬಾಲು ಅವರು ಡ್ರೋನ್ ಸೆಟ್ ಮಾಡ್ತಾ ಇದ್ದಾರೆ ಗೈಸ್ ಎಂಕಲ ಒಂಜಿ ಬಲ್ಲೆಗೆ ಒಂಜಿ ಹಿಲ್ಲಿಗೆ ಭಯ ಆನೆ ಕೋಟಾಡ ಆನೆ ಪೋಪನ ಪೆಟ್ಟುದಿಲ್ಲ ಕಾಂದ ಜ್ಞಾನುಂಬರ ಆನೆ ಫುಲ್ಲು ಲಗಾಡಿ ಎತ್ತೊಂದೊಂದು ಬಂಡ ಊರಿಗೆ ಬೊಗ್ಗೊಂದುಂಡು ಒಂಜಿ ಹೈ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ನಮ್ಮ ಗುರುವಾಯೂರು ನಮ್ಮ ಟ್ರಿಪ್ ಮುಗಿದು ಇಡೆಗ್ ನೆಕ್ಸ್ಟ್ ನಮ್ಮ ಕುಡಂಜಿ ಟೆಂಪಲ್ ಅಂದರೆ ಫೇಮಸ್ ಟೆಂಪಲ್ ಕೇರಳ ಉಪನಂಚಿನ ತ್ರಿಶೂರ್ಪುರಂ ಕೇಂದು ಪರ್ನಿಕ್ಲು ತ್ರಿಶೂರ್ಪುರಂ ಆಪನಂಚಿನ ತ್ರಿಶೂರ್ ಪ್ಲೇಸ್ಗೆ ಪೋಂದುಲ್ಲ ಅಂಚನೆ ತ್ರಿಶೂರ್ ಪೋಪನ ವೇಟ್ ನಮಕ್ ಕೆಲವು ಪ್ಲೇಸಸ್ ತಿಕ್ಕೊಂಡು ರನ್ನಿಂಗ್ ನಿಕ್ಲೆಗ್ ಕೆಲವೊಂದು ಪ್ಲೇಸ್ ತೋಜ ಒಂದು ಪೋಪ. ಸೊ ಪಿದಾಡ್ಗ ರೆಸ್ಟ್ ಮಾಡ್ತಾನೆ ಇದ್ದು ಎಂದಾತಿಜಿ ಚೂರು ಪಕ್ಕಡೆ ಅಲ್ಪನೆ ಚೂರು ಜೆತ್ತಲೆಕ ಮಲ್ತಲಕ್ಕಿ ಎಂಚಾನ ಇತ್ತಾಗ ಕೂಡ ಜರ್ನಿ ಸ್ಟಾರ್ಟ್ ಆಗೊಂಡು ಓಕೆ ಗಾಯ್ಸ್ ನಮ್ಮ ಇತ್ತೆ ಪಿದಾಡಿಯ ನಮ್ಮ ಸೀದಾ ಕೈತಲ್ಲೊಂಜಿ ಆನಾ ಕೋಟ ಪಂಡದೊಂಜಿ ಒಂಜಿ ಕೋಟೆ ಒಂದರ ಆನೆ ಮಸ್ತ್ ಉಂಡು ಗೆಲ್ಪ. ಸೊ ಐನೊಂಜಿ ತೀಯರ ಪೋಂದುಲ್ಲ ಫಸ್ಟ್ ಲೊಕೇಶನ್ ಅಡೆ ಪೋಪುನೊಂದು ಪ್ಲಾನ್ ಪಾಡ್ದ. ಸೊ ಸೆಕೆಂಡ್ ಮುಳ್ಪಾಡ್ದು ತೂವಡು ಕ್ಲೈಮೇಟ್ ಚೂರು ದುಂಬು ಹೆವಿ ದುಂಬು ಅಂಟು ಕ್ಲೈಮೇಟ್ ಬರ್ಸದ ಅಡ್ರೆಸ್ ಹೆಚ್ಚಿ ಮೂಲು. ಸೊ ತೂವಡಿತೆ ನಮಕೊಂಜಿ ಹಿಲ್ ಪ್ಲೇಸ್ ಉಂಡಿಗೆ ಒಂಜಿ ಅವೊಂಜಿ ಎರಡು ಬೊಕ್ಕೊಂಜಿ ಮುರುಗನ್ ಟೆಂಪಲ್ ಒಂಜುಂಡು ಅಪರ ಒಂಚೂರು ಕೋಲ್ಡ್ ಇತ್ತದ ನೆಡ್ಡೆ ಇತ್ತದೊಂದು ಆಪುಂಡು ಮನಸ್ಸಿಡು ಬಟ್ ಹೆವಿ ದೊಂಬುಂಡು. ಸೊ ದಾದ ಅಂದ್ ಗೊತ್ತುಜಿ ತೂಕ ಇಂಚ ಆಪುಂಡೊಂದು. ಸೊ ಬಿದಾಡ್ಗ ಸೊ ಇದು ನಮ್ಮ ಆನಾಕೋಟ ಅನಕೊಂಡ ಕೋಟ ರಾತ್ರಿ ತುದ್ದು ಜರ ಸೊ ನಮಕ್ಕಂತ ಟ್ರಾಫಿಕ್ ತಿಕ್ಕುನ ಚಾನ್ಸಸ್ ಉಂಡು. ಕ್ಲೈಮೇಟ್ ಇಂಚ ಪಂಡ ರಪ ರಪ ಚೇಂಜ್ ಆಗುಂಡು ಇತ್ತೆ ದೊಂಬಿತ್ತು ಇತ್ತೆ ಮುಗಾಲಾಡು ಕೂಡ ಅದು ಗೊತ್ತು ಎಂಚ ಆಪುನೊಂದು. ಲೆಟ್ಸ್ ಗೋ ಆನಾಕೋಟ ಗೈಸ್. ನಮ್ಮ ಆನಾಕೋಟದಲ್ಲಿ ಪೋಂದುಲ್ಲ 50 ರೂಪಾಯಿ ಪಾರ್ಕಿಂಗ್ ಇದೆ. ಆನಾಕೋಟ ಆನಕೊಂಡತ್ತು ಆನಕೂಟ ಪಂಡ ಆನೆದ ಕೂಟೆ ಕೂಟ ಪಂಡ ಒಟ್ಟಿಗೆ ಒಪ್ಪನ ಪೂರ ಒಟ್ಟಿಗೆ ಒಪ್ಪನ ಆಗ್ಲಿಕ್ಕೆ ಆನಕೋಟ ಆನೆ ಪೋಪನ ಪೆಟ್ಟುದಿಲ್ಲ ಇತಾತಿ ಪೋಂದು ಜನ ಉಂಡು ಒಟ್ಟಿಗೆ ಗೈಸ್. ಎಂಗ್ಲ ಆನೆಕೋಟದ ಉಲಾಯಿ ಬತ್ತ ಉಲಾಯಿಗೆ ಬರಿಯರಿಗೆ ಎಂಕ್ಲೆಗ್ ಟಿಕೆಟ್ಗೆ 20 ರೂಪಾಯಿ ಲೆಕ್ಕ 5 ಜನಕ್ಕೆ 100 ರೂಪಾಯಿ ಅಂಡ್ ಬೊಕ್ಕ ಮೊಬೈಲ್ ಫೋನುಗಳು 25 ರೂಪಾಯಿ ಬರ್ದಿರು. ಸೊ ರಡ್ಡು ಮೊಬೈಲ್ ಯೂಸ್ ಮಲ್ಪೇರೆ ಎಂಕ್ಲೆಗ್ ಅವಕಾಶ ಉಂಟು ಇಂಚ ರಡ್ಡು ಮೊಬೈಲ್ ಮಾತ್ರ ಯೂಸ್ ಆಗುದಿಲ್ಲ. ಒಂದು ಸ್ಪೀಡ್ ಫೋನ್ ಉಂಟು ಆನೆ ಎಂಕ್ಲೆ ಹಿಡಿದು ಸ್ಪೀಡ್ ಫೋನ್ ಉಂಟು ಎಂದಿತ್ತ ಆನೆದ ಪಿರಾವುಡು ಪೋಂದಿಲ್ಲ ನಮಕ್ ತೂಕ ಬ್ರೋ ಫುಲ್ ಇಂಚ ತೂಕ ಉಂಡು ಸುಮಾರು ಉಂಡು. ಅವು ಎನ್ನ ರಡ್ಡ ಆನೆ ಉಂಡು ಐಟ್ ಅವು ಸಾಂಕ್ಯಾರ ಬಿಡ್ತೀನಿ ಇಂಚನೆ ಮೇಯರ್ ಆಯ್ತು ಸಾಂಕೋಣಲ್ಲ ಒಂಜಿ ಎಕರೆ ಜಾಗ ಬಾಲು ಸಾಂಕೋಣ ಅಂಚನ ಓಲ್ಡ್ ಹೌಸ್ ಉಂಡು ಐಟ್ ಫೋಟೋ ತುನ್ನ ಬಾರಿ ಶೋಕ್ ತೋಜಂತುಂಡು ಗೂಗಲ್ ಮಾತ್ರ ತರ್ಪಲ್ಬಾರ್ದು ಉಂಡು ಮಾಡು ಮಾತ ಪೊಲಿದನು ಮಾತ ಅಂದಕ್ಕೆ ತಿನಿಯರೆ ಆನೆಗೆ ತಿನಿಯರೆ ಆನೆಗೆ ತಿನಿಯರು ಕರ್ಮಗೋನದ ನಾಸಲ್ಲ ಒಂದು ಗೊತ್ತಣ್ಣ ಐಕ ಇಂದದ ಏನು ಬಾರದು ನಮ್ಮೂಲ ಆನೆಲುಲ್ಲಾರ ಅಡ್ಡ ಆನೆಲುಲ್ಲ ಕಾತೊಂದು ಓ ಆನೆದ ರಾಶಿ ಉಂಡು ಮೂಜಿ
ಅದ ಬಾರೇನು ಕೂಡ ಕರ್ತದ ಬಾರ್ದಿರು ಅವಲಂಜಿ ಆನೆ ಉಂಟು ಅದು ಬಾರದ ನೆನಪಿ ಒಂದೊಂದು ತುಂಡುಂಟು ಅವಳು ಮೂಜಿ ಆನೆ ಉಂಟು ಆ ನಡುತ ಆನೆದ ಒಂಚೂರು ಬೇರಿವೇನೆ ಉಂಟು ಅದೇ ತುಲೆಗೆ ಬೆಂಡಾತಂಡು ನಡುತ ಆನೆದ ಚೂರು ಬೇರಿವೇನೆ ಈ ಆನೆ ತೂಲೆ ಗೈಸ್ ಈ ಆನೆದ ಕಿಬಿ ಚೂರು ಪರಿದನಿ ಕಿಬಿ ಚೂರು ಪರಿದನಿ ಆಡದ ಅಲ್ತಲ್ಲ ಒಂದು 5ನೇ ಆನೆ ಅದು 1 2 3 4ನೇ ಆನೆ ಉಂಡು ಮೂಲಂಜಿ ಆನೆ ಉಂಡು ಆಜಿನ ಆನೆ ಆಜಿ ಆನೆ ಹೊರಾನೆ ಲಕ್ಕಂಡು ಎಂಚೊಪ್ಪದ ತೃಶ್ಶೂರು ಪುರಮ್ಗೆ ಹೋಪಿನ ಆನೆಲ್ಲ ಅದುಪ್ತಾರಲ್ಲ ಯಾವ ಕಂಡ್ರೆ ಖುಷಿ ಅಂಚ ಅಲ್ಪನೆ ಸಾಂಕುನ್ನದಿಯ ಅಲ್ಪನೆ ಸಾಂಕುನ್ನ ಅದುಪ್ಪಿಯ ನೀಲಿ ತರ್ಪಡ್ದಿಟ್ಟ ಆನೆ ಮತ್ತೆ ಜೋಕ್ಲೆ ಮತ್ತೆ ಎರಡ್ಡೆ ಅದ ಅದೇ ಜಯರಾಮ್ ಇದ್ದಾಯಿ ಬೈದಿನ ಜೋಕ್ಲು ಬರ್ತೀನಿ ಬಿಡ್ತು ಇನ್ನು ಪಾಸಿ ಆನೆ ಆಯ್ತು ಸೊಂಡಿಲ್ ಮತ್ತೆ ತೂನಾಗ ಒಂಥರ ಪ್ಲಾಸ್ಟಿಕ್ ನೆಟ್ ಮಂತಿಲ್ಲ ಕೊಂಡದ ಒಂಜಿ ಪದ್ರಾಡ ಆನೆ ಉಂಡು ಗೈಸ್ ಎಂದು ಚೂರು ನಮ್ಮ ಹಂಚಿದ ಆನೆ ಅದು ನಾ ಮಾಡ್ದೇನೆ ಪೂರೆಗ್ಲುಂಡ ಒಂಚೂರು ಎಡ್ಡೆ ಕಾಂಡೆ ಲೆಕ್ಕದ ಬೇಗ ನಾ ಮಾಡ್ದೇನೆ ಒಂಜಿ ಕಾಡನ್ನೇ ಇಂಚ ಸೆಟಪ್ ಮಲ್ದಿ ನಾನು ನೋಡೋದು ಅವಳು ಕೂಡ ರಡ್ಡು ಮಲ ಆನೆ ಅವು ಶೋಕಿತ್ತಿಂದ್ಯೋ ಫುಲ್ ಆನೆಲು ಉಳ್ಳಯ ಕಂಡ ಹೊಟ್ಟೆಂಡ ಆನೆ ಅವಳ ಅಂಚ ರನ್ನಿಂಗ್ ಒಂಜಿ ಕೇರಳ ಸ್ಪೆಷಲ್ ಉಣ್ಣಿಯಪ್ಪದೆ ತೊಂಡ ಉಣ್ಣಿಯಪ್ಪ ತಿದ್ದು ಇದಾಡಗ ಉಣ್ಣಿಯಪ್ಪ ತಿನ್ನೊಂದಲ್ಲ ಉಣ್ಣಿಯಪ್ಪ ನಾಲಿ ಸೋಕದ ಟೇಸ್ಟ್ ಉಣ್ಣಿಯಪ್ಪ ಹೋಮ್ ಮೇಡ್ ಉಣ್ಣಿಯಪ್ಪ ಯಾರು ಬಂದಂದು ಎತ್ತದು ಪನಂದೆ ಅಂತೀರ ಐದು ರಡ್ಡು ಬೂಸಲ್ಲಿ ಬಂದಿರು ಏನು ಇಲ್ಲ ಹೋಮ್ ಮೇಡ್ ಬೇರೆ ಕಂಚ ಇಂಚ ಮಾತಾಡ್ಕೊಂಡು ಭಾರಿ ಕಮ್ಮಿ ಕೈ ಮಾತಾಕತ್ತೆ ನನ್ನ ಆ್ಯಕ್ಚುಲು ತ್ರಿಶೂರ್ಗೇನ ಡೈರೆಕ್ಟ್ ತ್ರಿಶೂರು ಡೈರೆಕ್ಟ್ ತ್ರಿಶೂರು ಬಿದ್ದಾಡೋದಿಲ್ಲ ಒನ್ ಆಫ್ ದ ಬೆಸ್ಟ್ ಪ್ಲೇಸ್ ಇನ್ ದ ಕೇರಳ ಅದು ಉಣ್ಣಿಯಪ್ಪ ತ್ರಿಶೂರ್ ಪುರಂ ಕೇಂದುಪ್ಪ ನಿಗಳು ವರ್ಲ್ಡ್ ಫೇಮಸ್ ಆ್ಯಕ್ಚುಲಿ ತ್ರಿಶೂರ್ ಪುರಂ ಬಣ್ಣ ಆ ಪ್ಲೇಸ್ ಹೋಗಲ್ಲ ಪುರಂದಲ್ಲ ಜಿತ್ತೆ ಪುರಂ ಐ ಥಿಂಕ್ ಅಕ್ಟೋಬರ್ ಅಂಚದ ನಾಮೆ ಅದೇ ಒಂದು ನಾರ್ಮಲ್ ಟೆಂಪಲ್ ರನ್ ಟೆಂಪಲ್ ಅನ್ನು ತೂತ ನಾನು ತೂತ ಆಲ್ರೆಡಿ ನಾನು ತೂತ ಇದು ತೂತಾಗ ಅನಿಶ್ರ ತೂತೆ ఇప్పుడు మూడు జోకులు తూచి జాగ్రత్త జాగ సో లెట్స్ గో ನಮಕ್ ರೋಡ್ ಸೈಡ್ ಒಂಜಿ ಬಾರಿ ಶೋಕದ ಒಂಜಿ ಸೀನರಿ ಸ್ಪೀಕರ್ ಸೊ ಒಂತ ತೂಕ ಪಂಡದು ತಾವರೆ ಮಾತ ಆಪಿನಂಚಿನ ಪ್ಲೇಸ್ ಇತ್ತ ತಾವರೆ ಆ ಒಂದಿಜ್ಜಿ ಪಂಡ ತಾವರೆಗೆ ಟೈಮ್ ಮುಗಿದನು ಬರ್ಸ ನನ್ನ ಬರ್ಸ ಮಾತ ಕಡಿದಾನ ಫುಲ್ ತಾವರೆ ಪುಣ್ಯಟ್ ಬಟ್ ಇತ್ತ ಇಜ್ಜಿ ವೆರಿ ಸ್ಯಾಡ್ ಬಟ್ ಎಲ್ಲೆಲ್ಲ ತಾವರೆ ಅಲ್ಪ ಅಲ್ಪ ಉಂಡು ದೂರಡುಂಡು ಮುಟ್ಟೋಡು ತೋಜೊಂದು ಜಾತಿ ನಮ್ಮ ಡ್ರೋನ್ ಬಾಲವರು ಡ್ರೋನ್ ಸೆಟ್ ಮಾಡ್ತಾ ಇದ್ದಾರೆ ತಾವರೆ ಹೂವಿನ ಅಂದವನ್ನು ಸೆರೆ ಹಿಡಿಯಲು ಅವರ ಡ್ರೋನ್ ಅನ್ನು ಸಿದ್ಧಗೊಳಿಸುತ್ತಿದ್ದಾರೆ. ಒಣಗಿನ ತಾವರೆಯನ್ನು ನಾವು ತೆಗೆಯಲು ಪ್ರಯತ್ನಿಸುತ್ತಿದ್ದೇವೆ. ತೊಂದರೆ ಇಲ್ಲ, ಒಣಗಿದರೂ ಪರವಾಗಿಲ್ಲ. ನಾವು ಕ್ಯಾಮರಾದ ಎದುರು CCTVಯ ಸರ್ವೈಲೆನ್ಸ್ ಎದುರಿನಲ್ಲಿದ್ದೇವೆ. ಅದನ್ನು ಓದಿ ನಾವು ಏನೆಂದು ತಿಳಿದುಕೊಳ್ಳುವುದು ಒಳ್ಳೆಯದು. ಗೈಸ್ ಮೂಲಂಜಿ ಈತ ಡ್ರೋನು ಇದಾಡ್ನೇಟುಂಡು ದಾದೇನು ಕೂಕಿನ ಬಿಡೋಡ.
ಒಂಜಿ ಸ್ಪಾಟ್ಗೆ ಬತ್ತ ಇಂಚಿನ ಹಿಲ್ಲದ ಬುದರಿ ಇಲಾನ್ ಗನ್ ಹಿಲ್ಸ್ ಅವ್ಲ ಇತ್ತನ್ಯಾ ಮಲ್ಲದಾರ ಪಾರ್ಕ್ ಲೆಕ್ಕ ಉಂಡಾತಿ ಆಮೇಲೆ ಒಂಟೆ ಈ ಮೇಟು ಕುದುರೆ ಈ ಪಾರ್ಕ್ ಅವ್ರ ಅಡ್ಡು ಮಾತ್ರ ಹತ್ತು ಪೆಂಗ್ವಿನ್ಲ ಉಂಡು ಅಡ್ಡು ಮಂಗನಕಲಲ್ಲಿ ಗೈಸ್ ಎಂಕಲ ಒಂಜಿ ಬಲ್ಲೆಗೆ ಒಂಜಿ ಹಿಲ್ಲಿಗೆ ಪೋಯ ಅವು ಬಲ್ಲೆ ಲೆಕ್ಕ ಇತ್ತಂಡು ಅಂಚೆ ಎಂಕಲೆ ಬಲ್ಲೆಟ್ ಒಂಜಾತ್ ಫ್ಯೂಚರ್ ಕಂಟೆಂಟ್ ಪಡಿದೆ ಆಪನಕಲು ಫ್ಯೂಚರ್ ಡಿವೋರ್ಸ್ ಆಪನಕಲು ಫ್ಯೂಚರ್ ಎಕ್ಸ್ ನಕಲು ಪೂರ ಇತ್ತೇರು ಸೊ ಅಕ್ಕಲು ಅಕ್ಕಲ ಸಮ್ಮಿಲನ ಸಮ್ಮಿಲನ ಅದು ಎಂಗ್ಲೆಗೆ ಅವು ಎಂಗ್ಲೆಗೆ ಆಯ್ಜು ಅವು ಎಂಗ್ಲ ತೂಪನ ಪ್ಲೇಸ್ ಹತ್ತು ಸೊ ಒಂತ ತುಯ್ಯ ಬಕ್ಕ ಎಂಗ್ಲೆಗೆ ಎಡ್ಡೆ ಆಯ್ಜು ಸೀದಾ ಬೀದ ಬತ್ತ ಬರ್ಚಿ ಬಂದು ತುಯ್ಯ ಸುಮಾರು ಸುಮಾರು ಜನ ತುಯ್ಯಾರು ಬೊಕ ಅಕ್ಕಲ ಅಲ್ಪ ಮುರಿಯದೇರು ಸುರ ಅಂತೀರು ಪೋಪಿನ ಇಜ್ಜ ಪಂಡದು ಓಕೆ ಎಂಕಲ್ ಅಲ್ಪ ಅರ್ದು ಬುಡ್ದು ಇತ್ತೆ ಎಂಕಲ್ ಪೋಪಿನ ಅಂಜಿನ ಪ್ಲೇಸ್ ತ್ರಿಶೂರ್ ಉಪ್ಪುನ ಅಂಜಿನ ಬಾರಿ ಫೇಮಸ್ ಆಯಿನಂಚಿನ ಒಂಜಿ ದೇವಸ್ಥಾನ ವಡಕನಾಥ ಕ್ಷೇತ್ರ ಇಂಕಲ್ ಒಂಜಿ ಪದ್ಯಕ್ಕೆ ಎಂದುಪ್ಪರ್ ಎಂಜಿನ ಪದ್ಯವು ಕಾಂದ ಜ್ಞಾನುಂಬರ ತ್ರಿಶೂರ್ ಪೂರಂ ಕಾನ ಆ ಜಾಗೆಗೆ ಎಂಕ್ಲಿತ ಪೋಂಗುಲ್ಲ ಸೊ ಆ ಜಾಗಿನ ಹೋದ್ಬೇಡ ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ನಮ್ಮಂಜಿ ತ್ರಿಶೂರ್ ಪುರಂ ಆಪನಂಚಿನ ಜಾಗೆ ತ್ರಿಶೂರ್ ಪುರಂ ಆಪಿನಂಚಿನ ಜಾಗೆ ತೋಲಿ ತ್ರಿಶೂರ್ ಟೆಂಪಲ್ ತ್ರಿಶೂರ್ ದೇವಸ್ಥಾನದ ಎದುರುಲ್ಲ ಮಾತ್ರ ಮೂಲ ವಿಷಯದಾದ ಪಂಡ ಮಸ್ತ್ ರಿಸ್ಟ್ರಿಕ್ಷನ್ ಉಂಟು ಪುಟ್ಟ ಮದ ದೆಪ್ಪೆರೆಗೆ ಬಚ್ಚೇರಿ ಒಂದು ಮಸ್ತ್ ರಿಸ್ಟ್ರಿಕ್ಷನ್ ಒಂಚೂರು ಪ್ರಾಬ್ಲಮ್ ಆಗ ಕೆಮರಿ ಯೂಸ್ ಅಂಪೇರ ಒಂದು ಜೋಲ್ಲ ಗೈಸ್ ನಮ್ಮ ಇತ್ತು ಒಣಸಿಗೆ ಬತ್ತ ಗಂಟೆ ರಡ್ಡರೆ ಉಂಡು ತ್ರಿಶೂರ್ಪುರಮಡು ನಮಕ್ ಪಂಡ ಎಂಟ್ರಿ ಇಜ್ಜಿ ಅವಳು ಗಂಟೆ 500 ಬೊಕ್ಕ ಎಂಟ್ರಿ ಉಂಟು ಸೊ ನಮಕ್ ಆತ್ ವೆಯ್ಟ್ ಮಲ್ಪಲಗಿದ್ದಿ ಫ್ರಂಟ್ ಎದುರುಡು ಪೋಯ ಕೈ ಮುರಿಯ ಬತ್ತ ಆತೆ ಸೊ ನನ್ನ ಸೀದಾ ಹತ್ತಿರಪಲ್ಲಿ ಫಾಲ್ಸ್ ಬಟ್ ಅವು ಇನಿ ತೂಪುಜ ಎಲ್ಲ ತೂಪನು ಒಣಸು ಮಲ್ಪೆರ ಬೈತ ಫುಡ್ ವೆಯ್ಟಿಂಗ್ ಮಾತ ಫುಡ್ ವೆಯ್ಟ್ ಮಾಡ್ತೊಂದಲ್ಲ ಚೂರು ಟೈರ್ಡ್ ಅಂದ ಹೋಟೆಲ್ ನಾಡಿ ಅನ್ನು ಚೂರು ಕೊಡ್ತು ನಮ್ಮ ಒಣಸೊಂಜಿ ಆಂಡ ಸ್ವಲ್ಪ ಬಾರಿ ಶೋಟಿದ ಒಣಸು ಚಪಾತಿ ತಿಂದೀನಿ ರೇಟ್ ಮಾತ್ರ ಒಂದು ಸಾರಂಡ ಜಾಸ್ತಿ ಅದಲ್ಲ ಬಿರಿಯಾನಿ 2 ಬಿರಿಯಾನಿಗೆ 500 ಒಣಸು ನೀ ಬಂಜಿ ಗಟ್ಟಿ ಅಂಡು ನನ್ನದ ಟ್ರಿಪ್ ಪ್ಲಾನ್ ನೀನು ಓಡಾತಿ ತೂಕ ದಾದ ಮಾತಾಪು ಚುಮ್ಮ ಮಳೆ ಬರ್ತಾ ಉಂಟು, ಸಿಮ ಗಾಳಿ ಬೀಸ್ತಾ ಉಂಟು, ಜುಲು ನೀರು ಹರಿತಾ ಉಂಟು. ಇನ್ನೇನು ಮಾಡೋಣ, ದೇಶ ಸುತ್ತೋಣ. ಗೈಸ್, ನಮ್ಮ ಹತ್ತಿರಪಳ್ಳಿ ಹೋಮ್ ಸ್ಟೇಗೆ ಒಂಜಿತ್ತೆ, ಒಂದು ಹೋಮ್ ಸ್ಟೇ ಬುಕ್ ಮಾಡ್ದ. ಹೋಮ್ ಸ್ಟೇಗೆ ಬೈದ ಹೆವಿ ಬರ್ಸ ಬರೋದು ನಿತ್ತೆ. ನಾನು ತೋಡು ಕೊಂಚ ಪೆಟ್ರೋಲ್ ಬಾಡು, ಪೆಟ್ರೋಲ್ ಚೂರು ಕಮ್ಮಿ ಉಂಡು, ಎಲ್ಲಗೆ ಚೂರು ಬಂದು ಆಯ್ತು. ನನ್ನ ಪೆಟ್ರೋಲ್ ತೋಡು, ಪೆಟ್ರೋಲ್ ಒಂಜಿ 3 ಕಿಲೋಮೀಟರ್ದ ಉಲಾಯಿ ಉಂಡು ಬಂಡೇರು. ಸೊ ಒಂಜಿ ತೋಡಿತ್ತೆ, ಒಂಜಿ ಪೋದು ಆಡು ಫುಡ್ ಎಲ್ಲ ಬಾತಂಬರ್ರೆ ಉಂಡು. ಅಂಚ ಹೆವಿ ಇತ್ತೆ ಬರ್ಸ ರನ್ನಿಂಗ್ ವೀಡಿಯೋಲ ತೆಪ್ಪರೆ ಆಯ್ಜಿದೆ. ಪಂಡ ಫಾರೆಸ್ಟ್ ಏರಿಯಾ ಇತ್ತೇನು ಅಂತ ವೀಡಿಯೋ ದೇಯ್ದ. ಸೊ ಅವಳ ರಿಸ್ಕ್ ಹಿಂಗೆ ದೆತ್ತಿನ ಅವು ಬೊಕ್ಕ ಗೊತ್ತಾನೆ ಹಿಂಗೆ ಪಂಡ ದೆಪ್ಪರೆ ಬಲ್ಲಿ
ಜಾಸ್ತಿ ಉಂತಾರೆ ಬಲ್ಲಿಂದ ಬಣ್ಣ ಆನೆ ಪುರ ಬರೋಂದೊಪ್ಪುನಂಚಿನ ಜಾಗೆ ಆನೆಲ್ಲ ರನ್ನಿಂಗ್ ಒಂಜಿ ತಿಕ್ಕಂಡು ಬಟ್ ಅಯ್ನು ನಮಕ್ ವೀಡಿಯೋದ ದೆಪ್ಪೆರಾಯ್ಜಿ ಫುಲ್ ಗಾಡಿ ಬ್ಲಾಕ್ ಇತ್ತಂಡು ಬೊಕ್ಕ ಫಾರೆಸ್ಟ್ ಆಫೀಸರ್ ನಕ್ಲು ಮದಿತ್ತೇರಿ ಕೆಲವು ಆನೆ ಫುಲ್ಲು ಲಗಾಡಿ ದೆತ್ತೊಂದುಂಡು ಪಂಡ ಊರಿಗೆ ಬೊಗ್ಗೊಂದುಂಡು ಒಂಜಿ ಅಂಚ ಫುಲ್ಲು ಅವರ ಬ್ಲಾಕ್ ಗಾಡಿ ಬ್ಲಾಕ್ ಮಾತಾಂಡ ಅಂಚೂರು ಟೈಮು ಅಂಚ ಪೋಂಡು ಎಂಕ್ಲೆಗೆ ಎಂಕ್ಲಿಗೆ ಒಂಜಿ ಕರೆಕ್ಟ್ ಒಂಜಿ 6 ಗಂಟೆಗೆ ಎತ್ತುನಕ್ಲಿತ್ತ ಒಂಜಿ 6:45 ಅಣ್ಣ ಒಂಜಿ 3/4 ಗಂಟೆ ಅಂಚನೆ ಪೋಂಡು ಅಂಚ ನಾನ ಅವೇ ಬೇರೆ ಕಾಲೇಜಿ ಸೊ ನಮ್ಮ ಎದುರಂಬ ಸೀದಾ ನಮಗೆ ಕೊಂಚ ಫುಡ್ ಆವಡು ಅದು ಬರ್ಬೇಡ ಬರ್ಬೋದು ಮಲ್ಲದಲ್ಲೊಂದಿದ್ದೆವು ಎಲ್ಲಿ ಒಂಜಿ ಓಕೆನಾ ಓಕೆ ಓಕೆ ಒಂಜಿ ಎಂದಿಯ ಒಂಜಿ ಇಲ್ಲಲೆ ಅದು ತೋಟದ ನಡುಟ ಒಂಜಿ ವೈರಂಡ ಸುಮಾರು ನಡಪೇರೆ ಚೂರು ಅಂದ ನೀ ಇಲ್ಲಿ ಹೋಮ್ ಸ್ಟೇ ಬುಕ್ ಮಲ್ದ ಸುಖ ನಮ್ಮ ಫುಡ್ ನಮ್ಮ ಪೆಟ್ರೋಲ್ ಪಾಡ್ರೆಂಡು ಲೆಟ್ಸ್ ಗೋ ಅಂಚ ಎಂಕ್ಲು ಹತ್ತಿರ ಪಳ್ಳಿಗೆ ಬರ್ತದೆ ಸ್ಟೇ ಆಯ ರಾತ್ರಿ ಒಂಚೂರು ಪುನಃ ಟೈರ್ಡ್ ಆದಿತ್ತಂಡು ಒಂಚೂರು ರೆಸ್ಟ್ ಮಲ್ತ ಮನಸ್ಮಾತ ಮಲ್ತದೆ ಒಂಚೂರು ನಿದ್ರೆ ಎಲ್ಲ ಅದು ಮುನ್ನಡೆದ ಮಾತ್ರ ಪೆಂಡಿಂಗ್ ಇತ್ತಂಡು ಅಂಚ ಶೋ ಕೂಡ ಜಿತ್ತ ನನ್ನ ಕೆಲವೊಂಜಿ ವಿಶೇಷವಾಯಿನ ಜಾಗೆ ತೀರುಪಣಿ ನಮ್ಮ ಕೇರಳದ ಪ್ರಸಿದ್ಧವಾಯಿನಂಜಿನ ಒಂಜಿ ಅತಿರಾಪಲ್ಲಿ ಫಾಲ್ಸ್ ಅವೆಂತೂ ಏರೆ ಎಂಕ್ಲ ಎಕ್ಸೈಟ್ಮೆಂಟ್ ಉಡುಲ್ಲ ನಿಕ್ಲ ಎಕ್ಸೈಟ್ಮೆಂಟ್ ಉಡುಪ್ಲೆ ಏರ್ ಮಾತ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಆಯ್ನಾತು ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲಾಸ್ಟ್ ವೀಡಿಯೋ ತೂವೊಂದನಕ್ಲು ಮಾತ ವೀಡಿಯೋಸ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಸೊ ಒಂದೊಂಜಿ ಎಲ್ಲೆ ಲಾಗಿನ ಇಡಿಗೆನ್ ಮಂತೊಂದುಲ್ಲೆ ನೆಕ್ಸ್ಟ್ ಲಾಗ್ ಇರ್ತಿಗ ಅತ್ರೊಟ್ಟ ಟೇಕ್ ಕೇರ್ ಬೈ ಬಾಯ್ ಸಿ ಯು